morning guys. Without filter പാടോളൂ. അപ്പോൾ ഗന എങ്കിലും ഇത്ത തിണ്ടിക്ക് പോകുന്നില്ല. ಎದುರುಡು പോകുന്നില്ല. 4 ಜನ ಹಿಂತಿರುಗಿ ರಚನೆ ಅಕ್ಕ ಅವ್ರ ಮುಖನೇ ತೋರಿಸಿದ್ರು. ನನಗೆ ಏನಾಗಿದೆ ಮಾತೆಲ್ಲ ಸ್ಟ್ರೈಟ್ನಿಂಗ್ ಮಲ್ಪೊಂದಿರುತ್ತೆ ಒರ್ತಿ ಫಸ್ಟ್ ಮೋಲ್ ಮಲ್ತಲು ಪಕ್ಕ ಅದೇ ಅವು ಅಲ್ಲೊಂದು ಜೀವಲ ಐಕೊಂಡತೆ ಅವು ಕೊರಿಯನ್ ಮೊಲೆಗೆ ಕಲರಿಂಗ್ ಮಲ್ಪೊಡ್ಗೆ ಐಕೆ ಏತ್ ರೇಟಿಂದ ಗಡ್ಡ ಕೆಂದ ಈ ಕಾಲ್ಕೇನು ಎಂತಕ್ಕೆ ಎಂತಿ ಪೂಜಾ ತುಲಿ ಎಂಕಲ್ಲ ಡ್ರೈ ಇಂದು ಡೈಲಿ ಟ್ರಿಪ್ ಪಾರ್ಲರ್ಗೆ ಬತ್ತು ಪೋಪಿನಿ ಬೈದರ ಈಗ ಜಪ್ಪರೆ ಚರ್ಬಿ ದಸಿನೊಂದು ಬರ್ಲ ಇದು ಪಾಪರ ಮೈಲು ಎತ್ತು ಶೋಕ್ ಮೀ ಪದ್ಯಾರ ಗೊತ್ತ ನಂದೆ ನೀನಿ ಒಚೂಚ್ ಒಚೂಚ್ ಮೈಲು ಚುಚುಚು ವಿಡಿಯೋ ಫೋಟೋತೆ ಸಂಡೇ ಉದಾಸೀನ ಲಿಂಕಲಿಗು ದೂರನೋ ಪೋಡ್ ಬಂದು ಎನ್ನದಿತ್ತ ತಿಂಡಿ ತಿಂದು ಬತ್ತದ ಕ್ಲೋಸ್ ಅದ ಒಂಚೂರು ಕುಂಟು ಮಾತಾಡ್ತಾರೆ ನಾವು ಹೋರಾಡ್ದದು ಒಂಜಿ ಮದ್ದೆ ಬಂಡಿ ಇನ್ನ ಬೊಕ್ಕ ಇತ್ತೆ ನನ್ನ ಅದು ಒಟ್ಟು ಬಿದ್ದಾಡಂದು ಪೋಪಿನಿ ಏನಾಗ್ತಿಲ್ಲ ಬರ್ತೇನೆ ಕಾಡು ಈಗ ನಟ್ಟಿಗೆ ರೆಡಿ ಆಲೆ ಸೇಮ್ ವ್ಯಾಸ್ಲಿನ್ ಚೂರು ಪೌಡರ್ ಅಲ್ಲೆಲ್ಲ ನನ್ನ ಡ್ರೆಸ್ ಏನು ಅರ್ಧಾತಿದ್ವಿ ನನ್ನ ಹತ್ತಲೆ ಜೋಕಲೆಲ್ಲಕ್ಕ ಇಂಚ ಅಂಜಿ ಕಟ್ಟೊಂದು ರೈಟ್ ರೈಟ್ ಮೊದಲ என்ன பென்ஸ் சேஞ்ச் நம்மள ட்ரெஸ் கடி கடி சேஞ்ச் ಫೈನಲಿ ರೆಡಿ ಆತ ಬುದ್ಧ ಅಂತೂ ಅರೆ ಪೋಂದಿಲ್ಲ ಎಂಕಲಿಗ್ ಮುಲ್ಪನೆ ಎಂಕಲ್ನ ಕೈತಲು ಒಂಜಿ ಬುದ್ಧನ ಟೆಂಪಲ್ ಉಂಡು ಅಂಚಿ ನಡತೊಂದು ವಾಕೇಬಲ್ ಉಂಡು ಅಂಚ ಈತ ಟೈಮ್ ಮಾಡಿ ಬರ್ತದೆ ವರಲ್ಲ ಪೋತಿಜಿ ವರ ಪೋಯಿಂದು ಆ ಸ್ಟ್ಯಾಂಡ್ ಅಂಚ ಇನಿ ಪ್ಲ್ಯಾನ್ ಮಾಡ್ದ ಪೋಂದಿಲ್ಲ ಎಂಕ ಬಾಯ್ ಗೂಗಲ್ ಮ್ಯಾಪ್ ಆಡೊಂದು ಮಿನಿ ಮಡಿಕೇರಿ ದಂಚಿ ಪೋಂದಿಲ್ಲ ಟೆಂಪಲ್ ಉಂಡಿಯಾ ಅಯ್ಯಪ್ಪ ಸ್ವಾಮಿನ ಮೀಟ್ರನ ನಡದು ಚಾಲೆಗೆ ಪೊಟ್ಟಿಂದಿಗೆ ಆತ ಪಕ್ಕ ಪರಬ್ಬದೆ ಈಗ ಬತ್ತ ಇದೆ ಬುದ್ಧನ ಸ್ಟ್ಯಾಚು ಬುಡವೇರದೆ ಲೋಕಶಾಂತಿ ಬುದ್ಧ ವಿಹಾರ ಏನು ಪತ್ತು ಕವರಿ ಎಂಕಲ್ ಬೈದ ವೀಡಿಯೋ ಮಾಡ್ಕೊಳ್ಳಿ ಎಂದು ಗೊತ್ತಿಚ್ಚು ಮಾರು ಎಂಕಲ್ ಬತ್ತು ಮುಲ್ಪ ಒಂದು ಬುದ್ಧನ ಎದುರುಡುಕಲೋ ಒಂದ ವೀಡಿಯೋ ಮಲ್ಪೊಲಿ ಇಚ್ಛೆ ಅಂದೆಲ್ಲ ಗೊತ್ತಿದ್ದ ಈಗ ಕಂಡದು ವೀಡಿಯೋ ಮಲ್ತೊಂದಿಲ್ಲ ಮತ್ತು ತೇಜ ಮೂಲ ಧ್ಯಾನ ಮತ್ತು ಆದಿತ್ಯತೆ ಪೂರ ಕ್ಲೋಸ್ ಮಾಡಿದಿನ ಆತೇತುಲ ಮೋಸ್ಟ್ಲಿ ಇತ್ತ ಮಾತ ಮುಗಿದ ನಾನು ಧ್ಯಾನ ಮತ್ತು ಮಂತು ಪೂರ ಏಳು ಹೆಚ್ಚರು ಖಾಲಿ ಒಂದು 2-3 ಜನ ಕಲ್ಲಾಕ ವಿಸಿಟ್ ಮಾಡ್ತಾರೆ ಬೈದಿರು ಮೂರು ಬರ್ನಾಗ ಒಂಜಿ ವೈಬ್ ಕೂಲ್ ಆಗಿ ಹೋಗಿ ಬನ್ನಿ ಪ್ರೈಸ್ ಮಾತ್ರ ನಿಜ ಇದ್ದೆ ಉಂಡು ಇಂಕ ಮಸ್ತ್ ಇಷ್ಟ ಉಂಡು ಪೂರಾ ಕಡೆ ಬುದ್ಧ ಬುದ್ಧ ಬುದ್ಧ
ನಿಜ ಮಸ್ತ್ ರಿಲ್ಯಾಕ್ಸ್ ಫೀಲ್ ಆಗೋಣ ಮುಲ್ಪ ಬನ್ನಾಗಂತೂ ದೀಪಗಳನ್ನು ಬೆಳೆಸ್ಕೊ ಹಾಂ ಈಗ ನೀರಿನ ಚಜಿಂಜದೀತೇರು ಹಾಂ ನಿಜ ಹೆಂಗಿದೆ ಇವತ್ತು ಮಸ್ತ್ ರಿಲ್ಯಾಕ್ಸ್ ಫೀಲ್ ಅನ್ನೊಂಥರ ಖುಷಿ ಅಂತ ಆ ಮರ ತತ್ತಿರ್ತಡು ಮುಲ್ಪನೆಂದಿರಾರು ಮೂಜಿ ಫೋಟೋಸ್ ಮಾತಾಡಿತ್ತ ಮುಲ್ಪ ಅದು ಪೋವರೆಗೂ ಮನಸ್ಸಾಪುಜಿ ನಿಜ ಮನಸ್ಸು ಒಂಥರ ಹಗೂರ ಫೀಲ್ ಆಗ್ತದೆ ಬೆಂಗಳೂರು ಇವತ್ತು ನಾನು ನಿಜ ಇದೆ ಹೊರ ಬರಲಿ ಮಸ್ತ್ ಶೋಕ್ ಉಂಡು ಡಾಲೇಜ್ ಸೀದಾ ಗೇಟ್ ಪಾಸ್ ಹಾಕೊಂಡು ಬರ್ತೀನಿ ಮಿನಿ ಮಡಿಕೇರಿ ಒಂದೊಂಥರ ಗೋಲ್ಡನ್ ಟೆಂಪಲ್ ಉಂಡೆ ತಂಚನೆ ಉಂಟು ತೆಂಕಲಿ ತೆಪ್ಪಿದಾಯ್ ಬತ್ತ ಬಾಯ್ ಬಾಯ್ ಮತ್ತೆ ಪೋರ್ತು ಅವಳು ಇತ್ತದು ಬುದ್ಧ ಸ್ಟ್ಯಾಚು ಮತ್ತೊಂದು ಬುದ್ಧನ ಧ್ಯಾನ ಮತ್ತೊಂದಿತ್ತು ನಂಗೆ ಪೋತುಂಡು ಒಂಚೂರು ಲಾಯ್ಕ ಹಾಂ ಆಗ ನಂಟು ಧ್ಯಾನ ಮಾಡ್ಕೊಳ್ಳಿ ಸಂಡೆ ಸಂಡೆ ಮುಟ್ಟತ್ತದೆ ಎಂಕಲಿ ಗೊತ್ತೇ ಜಿಯಾನು ಒಂದು ಸ್ಟ್ಯಾಚು ನಂಡು ಸುಮಾರು ಸಲ ತೂತೆ ಪೋನಾಗ ಬನ್ನಾಗ ಮೊರಣಿಯರ ಎಂಕಲು ಒಡೆಪೋದು ಬನ್ನಾಗ ಒಡೆಪೋದು ಬನ್ನಾಗ ತಿನ್ನಿದೆ ಅಂಚಿ ಲಾಲ್ಬಾಗ್ದಂಚಿ ಅಂಚಿ ಪೋದು ಬನ್ನಾಗ ಇನ್ನದೇ ಸಾಯಿಬಾಬನ ಮೂರ್ತಿ ಇನ್ನು ಮೂಲ ಸ್ಟ್ಯಾಚುತ್ತಲೆ ನೋಳು ಅವಳೆ ಸೀದಾ ಅಂಚಿ ಪೋಣ ಒಂಥದ್ದು ರಡುಂಡು ಅಂಜಿ ಬೊಂಡ ಕರ್ಕಾಣ ಅಂದ್ರೆ ಅತ್ತ ಎಂಕಲ್ ಮಂಡೆ ಮಸ್ತ್ ಟೈಮ್ ಉಂಡು ಬೊಂಡ ಕರಂಡೆ ಇದೇ ಬತ್ತು ಬಕ್ಕಂತ ಅಲ್ಲಿಗೆ ತಿನ್ನಬೇಕು ಓಡಿದ್ರೆ ತಂದಳು ನೀರೇ ಹೆಜ್ಜಾಯ್ತು ಹೋಟೆಲ್ ಬರ್ತನ ಮಾತೆರೆಗೆ ಸಾಕೊಂಡೊಂದು ಸೋಂಪು ಇದು ಸಹ ತಗೋತಿದ್ವಿ ಪೂಜಾ ಅವಳಿಗೆ ಫೋನ್ ಮಾಡಿದೆ ಅಂತ ಸಂಡೇ ಸ್ಪೆಷಲ್ಸ್ಲಿ ಒಂಜಿ ಕೋಕು ವೈಟ್ ರೈಸ್ ಐತೊಟ್ಟಿಗೆ ಚಿಕನ್ ಸಾರು ಬೊಕ್ಕ ಚಿಕನ್ ಚಿಲ್ಲಿ ಹಾಯ್ ಇತ್ತ ಇಂಗ್ಲು ಬುದ್ಧನ ದೆಕ್ಬೋದು ಬರ್ತದೆ ಪೂರ ಅಡೆ ಪುರಬೋದು ಬರ್ತದೆ ವನಸ್ ಆದ ಪೂರ ಮೋನ ಪೂರ ಕ್ಲೀನ್ ಅಂತಂದು ಕ್ಲೋರ್ನ ಇತ್ತ ನನ್ನ ಕಡ್ಲೆಕಾಯಿ ಮಲ್ಲೇಶ್ವರಂದ ಕಡ್ಲೆದ ಜಾತ್ರೆ ಉಂಡು ಅಂಚ ಅಡೆಗ ಇದಾಂಡು ಈವ್ನಿಂಗ್ ಆನಾಗ ಔಟ್ ಸೈಡ್ ಮಾತ್ರ ಬರ್ಸಿ ಬರ್ತಿಲ್ಲ ಕಾತಂದು ಮುಗಾಲಿ ಬರ್ತದೆ ಬರ್ಸ ಬತ್ತನ ಎಲ್ಲ ಬರೋದು ಇಚ್ಚಾರ ಹುಟ್ಟಿದೆ ಅಲ್ಲಿತ್ತು ಎಂಕ್ಲು ಬಿದ್ದಾಡ್ಕ ಕೂಡ ಬಿದ್ದಾಡ ಜಾಸ್ತಿ ಥರ ಬಿಚ್ಚಬಾರ್ದು ನೈಟ್ ಹಾಕು ನಾನು ಹೋಗಿ ಬಂದಾಗ ಕಡೆ ಮೇಕಪ್ ಮಾತಾಡೋನು ರೆಡಿ ಆಯ್ತಾ ನಮ್ಮ ತೋಡ್ದು ತಿರ್ತು ಬಕ್ಕ ತೋಚ ಓಡುವಾಗ ಎಂಚ ರೆಡಿ ಆಯ್ತಾ ಬಂದದ್ದು ಇತ್ತ ದೊರಕುಂದಿಲ್ಲ ಇಂಗ್ಲ ಮಲ್ಲೇಶ್ವರಂಗ ಕಡ್ಲೆಕಾಯಿ ಬೈ ಜ್ಞಾನ ಗಂಟು ಅಲ್ಲೇನ ಫ್ರೆಂಡ್ಗೆ ಎಂಚ ಕಡ್ಲೆ ಗಂಟು ಅಪ್ಸರಿ ಇಂತಿಲ್ಲದೆ ಒಂದಿತ್ತು ಎಂಚ ಶೈನ್ ಹಾಕೊಂಡು ವಾಷಿಂಗ್ ಪೌಡರ್ ನಿರ್ಮಾ ಸೈಲ ಬೋಂಡ
ಗೋಣಿಚಿಂಗ್ ಫಸ್ಟ್ ಪಿದೋಡ್ತೀನಿ ಎನ್ನಲ್ಲ ಗೋಣಿಸಿಲ್ಲ. ಯು ಹ್ಯಾವ್ ಟು ಕೇರ್. ಒಂದು ಇತ್ತವಂತ ಪೊರ್ತು ಮುಟ್ಟ ಮಾತ್ರ ಬೊಕ್ಕ ಜಾರ್ದು ಬರ್ಕೊಂಡು ಗಿದ್ರದ್ದು ಎಂಕಿನಿ ಪೂರ ದೆತ್ತು ಕರ್ಪಲ್ಗೆ ಆಲೆ ಮಿರರ್ ಮಾಮೂಲಿ ಎಂಕಲ್ನ ಜಾಗಕ್ಕೆ ಬೈದೈತೆ. ನಾನು ಒಂತೆ ದೂರ ಹೋದ ಕಡಲೆಕಾಯಿ ಮಾರದೆ ಕುಲ್ಲ ನಾನು ಗಂಟು ಬಸ್ ಉಂಟಲ್ಲ ಕಡಲೆಕಾಯಿ ಎಂಕಲು 2 ಜನ 3 ತೋಂದು ಹಂಗ ಒಂದಿಲ್ಲ ಏರ್ ಬರ್ಪೇರು ಏರ್ ಪೋಪೇರು ಒಂದೊಂದು ಏರ್ನ ಡ್ರೆಸ್ ಶೋಕೊಂಡು ಏರ್ ದಾರ ತಂಡೆ ರವೇನೆ ಮತ್ತು ತೂದು ಸೌಂಡ ಫ್ರೆಂಡ್ ಒಟ್ಟಿಗೆ ಬರ್ತೇವೆ ಅಂತೋಳಂಚ ಎಂಟ್ರಿ ಆತೈತೆ ಕಡಲೆಕಾಯಿ ಜಾತ್ರೆ ಏನು ಕಣ್ಣು ಚಿಟ್ಟೆ ಚಿಟ್ಟೆ ಬೇಳೆ ಬರೆಗ ಹೂ ಪತ್ತೊನ್ನ ಮಿಸ್ ಅಂಡ ಮಿನಿಲ್ಲ ಶೋಕುಂಡು ಗೆತ್ತಂಗನ ಗೆತ್ತಂಗನ ತಿಲೆ ನಿಗಲ ಎನ್ನೊಟ್ಟುಡು ಕಡಲೆಕಾಯಿ ಜಾತ್ರೆ ತಿರ್ಗಲೆ ಅವಿ ಊರುಡೆಕುಲು ಅಂತ ತಿರ್ಗಲೆ ದಾಳಿಜ್ಜಿ ಮಾತ ಊರುಡಿ ತಿರಕನ್ ಏ ಒಂದು ಬಬಲ್ಸ್ ಒಂದು ರಶ್ ಉಂಡು ರಶ್ ಉಂಡಿದೆ ಮುಟ ಶೋಕುಂಡು ಬಬಲ್ಸ್ ನೀರು ರಶ್ದುಲೆ ತೂಂಡ ತೂವಾಡು ನಾನು ಮಾತ್ರ ಗಟ್ಟಿ ಪಸಂದೆ ಮೊಲ್ಲೇನು ತತ್ತದು ಮಿನಿ ಪೋರೆ ಬಲ್ಲಿಂದು ಪನ್ನೊಂದುಲ್ಲು ತತ್ತದು ಪೋಚಿ ಅಂಬುಲ್ ಪೇ ಬಂದು ನನ್ನ ಇಂಚನೆ ಪೊಪ್ಪ ತತ್ತೊಂದು ಪೊಂಡೈತೆ ಶೋಕು ನೂಕುದು ಸೈಕಲ್ ಒಂದು ಕಡಲೆಕಾಯಿ ಜಾತ್ರೆ ಕಡಲೆಕಾಯಿ ಜಾತ್ರೆ ಒಂದು ನರಮಣ್ಣಿನ ಜಾತ್ರೆ ಒಂದುಂಡು ಮುಲ್ಪೈತೆ ಫುಲ್ ರಶ್ಡ್ ಗೊಂಬೆ ಮಲ್ತುಜಿಂದು ಎಂಕಲೆಗೊಂದು ಏನದೊಂದು ಮೂವಿದ ಪ್ರಮೋಷನ್ ಉಂಡು ಇನ್ಸ್ಟಾಗ್ರಾಮ್ ಉಂಡದಿ ಕೊಡ್ದು ಪೋಯಿ ಗೊಂಬೆ ಬತ್ತೈತೆ ಎದುರುಡು ಸಾವು ತೋಜುನಲ್ಲ ಇಜ್ರಿ ಗೊಂಬೆ ಬತ್ತನತಿ ಬಬಲ್ಸ್ ಬ್ಲಾಕ್ ಕಡ್ಲೆಕಾಯಿ ಒಂಜಿ ಕೊರ್ಲೆ ಎಂದೆಲ್ಲ ತಿನ್ನರೆಗ ಧರ್ಮಗೂ ಕೊರ್ಪುಜರಾಯ ಧರ್ಮಗ ನೀವು ಕೊರ್ಪೆ ಒಂದಿತ್ತು ಜನ ಒಂದಿತ್ತು ಜನ ತೇಜ ಕಡಲೆಕಾಯಿ ಡೆಕೋರೇಷನ್ ಮಾಡ್ತಾ ಇರ್ತೀವಿ ಫುಲ್ ಒಂದು ಕಡಲೆಕಾಯಿ ಬಲ ಪಿಕ್ಕದಿತ್ತಾನ ಬೊಚ್ಚ ಎಂಕ ಚಪ್ಪಲ್ ದೀಪನ ಬೊಚ್ಚಿ ಇನ್ನು ಅಂದರೆ ಟೆಂಪಲ್ ತೊಲೆ ಫ್ರಂಟ್ಗೆ ಟೆಂಪಲ್ ದೇದು ಹಾಂ ನಿಜ ಮಸ್ತ್ ಜನ ವಾ ಡ್ರೋನ್ ಫೋಟೋಸ್ ಅಂತ ನಿಜ ಮಸ್ತ್ ಜನ ಕಡೆ ಮೊನ್ನೆ ಎಲ್ಲಿಗೆ ಲಾಸ್ಟ್ ಎಂಕಲ್ಲಿ ಬರ್ತೀನಲ್ಲ ಆಯ್ತು ಮಸ್ತ್ ಜನ ಅಲ್ಲರು ನಿಜ ಅಲ್ಲಿ ವೀಡಿಯೋ ಎಲ್ಲ ಮಲ್ಪರಾಜು ವೀಡಿಯೋ ಮಲ್ದನ್ನೆಲ್ಲ ತಿಕ್ಕಂದಿತ್ತಂಡೆ ಒಬ್ಬ ಮೋನೆ ತಿನ್ನದು ಬೇಗ ಹತ್ತೀನಿ ಸರ್ ತೋನೊಂದು ಮೂಲು ಉಂತರಿಗೆ ಜಾಗ ಇಜ್ಜಿ ವಾ ಬ್ಲರ್ ಬತ್ತನ ಅಂತ ಚಿಪ್ಸ್ ತಲೆ ಮಿತ್ತ ಪತ್ರ ದೇವಸ್ಥಾನ ಮಿತ್ತ ಪತ್ರ ಅದೇ ಟೆಂಪಲ್ ಮೂಲು ಕಡಲೆಕಾಯಿ ಒಂಜಿ ಸುತ್ತು ಪಾದ ಬತ್ತ ಅದೇ ಕಡಲೆಕಾಯಿ ಡೆಕೋರೇಷನ್ ಓ ಟೆಂಪಲ್ ಜನ್ನದಲೆ ದೇಗುಡಲ್ಲ ಈ ತಪ್ಪ ತಿರ್ತಡ ನಮ್ಮ ಮೂಲ ಪೂರ ಜಾಗ ಇಜ್ಜಿ
ಒಂಜಿ ವಿಡಿಯೋ ಮಾರ್ರೆಸ್ ಪಾಡಾಡುಂದು ಮತ ಇತ್ತೆ ಕಡಲೆಕಾಯಿ ಮಿಚ್ಚ ಕಾರ್ದು ಇತ್ತು ಕಡಲೆಕಾಯಿ ಒಲ್ಲು ತುಂಡಲ್ಲ ಕಡಲೆಕಾಯಿ ಒಲ್ಲೊಲ್ಲ ಕಡಲೆಕಾಯಿ ಎಂಕು ಒಂಜಿ ಕಡ್ಲೆ ದೆತ್ತದು ತಿನ್ನೋಡಾಯ್ತು ಗೊಂಬೆ ಗೊಂಬೆ ಕೂಡ ಬತ್ತೆ ಆಯ್ನೆ ಕಲೆಗೆ ಒಂದು ಕೊಡ್ದು ಪೋಯ್ನಿ ಮೂವಿದ ಅಮ್ಮ ದೇವ್ರೆ ಓ ಅಕ್ಕ ಒಂಚಿಡ್ದು ಬರ್ಪಾರಿ ಏರು ಅಮ್ಮ ದೇವ್ರೆ ಲೆಪ್ಪ ಎಂಕ ಮುಲ್ಲು ತೊಂದು ಬೆಚ್ಚ ಒಂದುಂಟು ಅದು ವಾರಲ್ಲಿ ಒಯ್ತೊಂದು ಒಂದಿಲ್ಲಲ್ಲ ನಾನು ತಿನ್ನೇರೆ ನಿಂಗೆ ಗೊಂಡರೆ roses ting ಮೂರ್ದನೇ ಜಾತ್ರೆ ಒಂದು ಭಾಳ ಚೇಂಜಸ್ ಬೈದು ತಂಚಲ ಲಾಸ್ಟ್ ಟೈಮ್ ಮತ್ತು ಹೆಂಗೆ ಪೆರಡೂರು ಜಾತ್ರೆ ತುಯ್ಲಕ ಒಂದುಂಡು ಒಂದು ಕುಲ್ಲೂರು ತೇಜ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಹೊರ ಏನು ಹೋಟೆಲ್ ಅನಿಸುಂಡು ತಗುಪಿದಾಗ ಒಂದೇಟ ಕುಳ್ಳ ಇಡೀ ಜಾತ್ರೆ ತೋಜುಂಡ ನನಗೆ ಯಾರು ಸರಿಪೇಡ ಅಂತ ಬರ 10 ರೌಂಡಿಗೆ ಪತ್ತರ ಉಂಡತ್ತು ಏತಲ ರೌಂಡ್ ಆವಡಿ ಅಂಕುಲು ನಮ್ಮ ನೀ ಪಂದ ತೇಜ ಹೆಂಗ್ ಗೊತ್ತುಜಿ ಅಗ್ಗದಾದಣೆ ಹೆಚ್ಚು ಕಮ್ಮಿ ಆಟ ತೇಜನೇ ಕಾರಣ ಯಾರು ಗೊತ್ತುಜಿ ನಾನಿತ್ತೇನೆ ಮೂಲೆ ಬಂದು ಬಿಡ್ತೇನೆ ಗಲೆಗೆ ಜೈಂಟ್ ವೀಲಗೆ ಮಿತ ಹೊಡೆದು ನಾನ ರೈಲು ದಾಂಡಲ ಪೋತುವೆ ತೇಜ ಅವತ್ತು ಲಾವುಲಾಗಿತ್ತುಂಡು ತೇಜ ಇವತ್ತು ಸ್ಪೀಡ್ ಹೋಗುತ್ತಿದೆ ಮಿತ ಹೊಡೆದು ತುಂಬೆ ಮೊನ್ನೆ ಎಕ್ಸ್ಪ್ರೆಷನ್ ಕೊಲೆ ಅದೇ ತಿರ್ಕೊಂಡಪ್ಪಯ್ಯ ಒಂದಕ್ಕೆ ಒಂದು ಪುನಕ್ಕೆ ಅವಲ್ಲಿ ಪಂಚಿಡು ಅಂತ ಅವೇ ಉಲ್ಟಾ ತೋದ್ರೆ ಉಂಟದೆ ಉಲ್ಟಾ ಮಾಡಿದ್ದೇನಾ ಸಮ ಉಂಟು ಜಾಯ್ ರೈಡ್ಗೆ ನಿಟ್ಟಡಿಲ್ಲ ಇಟ್ಟೆ ಒಂದು ಇಟ್ಟದಿಲ್ಲ ಈತ ಮೆತ್ತಡಲ್ಲ ಎಂಕಲು ಫುಲ್ ಜನ ಜಂಗುಳು ಏನ ಮೊಬೈಲ್ ಬಾರಿ ಇಟ್ಟು 2 ಜನ ಏರ ಗುಟ್ಟಾತೇರು ಕುಲೊಂದೇರು ಧೈರ್ಯ ಬಂಡೇರು ಈಗೆಲ್ಲ ಪೋಡಿಗೆ ಇಡಲ್ಲ
ಎದ್ದಾಗ ಒಂದು ವಿಡಿಯೋ ಮಾಡೋಣ ಎಂಚೆತ್ತನು ಸುಖೇತ ಎಕ್ಸ್ಪೀರಿಯನ್ಸ್ ಈಗ ನನ್ನ ಮಿದ್ರೆ ಕೊನೋದಿದ್ದೆ ಗುಲಿಯ ಅಡಿಗೂ ಪೋಪನ मोल बुंड इतने लागी लेकर तो जो बाय बाय ಎಂಕಲ್ ಪಿದಾಯಿ ಬರ್ತೈತೆ ಕಡಲೆಕಾಯಿ ಕಾಡ್ದೊಳ್ಳೆ ಚಪ್ಪಲ್ದೊಳ್ಳೆ ಪೊಯ್ಯ ನಮ್ಮ ಒಂದು ಹಾಲು ತೆತ್ತಂದ್ರೆ ಸೊ ಹಾಲು ತಿಂದ್ರೆ ಬೋರ್ಡ್ ಅದನ್ನು ತೆತ್ತಂದ್ರೆ ಪೊಯ್ಯೋದು ಯಾನ್ ಮತ್ತು ದಾದ ತಿಂದಿದ ಕಟ್ಟು ಎಂಕು ಕೊಡ್ದು ದುಂಬು ಪೋಂದುಲ್ಲೋಳು ಕೆಂಗಣ್ಣ ಎಂಕಲಿತ್ತ ಪೂರ ಸುತ್ತದಾಂಡು ದತ್ತ ನಿಮ್ಮ ಹತ್ರ ಕಾಲೇಜಿ ಖಾಲಿ ಆಗಿತ್ತು ಒಂಜಿ ಕುಲ್ಲಿಯಣ ಅಂತ ಈ ಥರ ರಿಟರ್ನ್ ಹೋಗೋದಿಲ್ಲ ಏನ ಲೈಟ್ ಹಾಂ ಇಂಕಲೊಂಜಿ ಲೈಟ್ ತೊಂಡ ರೂಮಿಗೆ ಪಾಡ್ಯಾರಿಗೂ ನಮ್ಮನ್ನ ರದ್ದು ಜನ ಆತ ರೂಮಿಗೂ ತಪ್ಪವ ಎನ್ನಿಗಳಿಗೂ ಪೆರಿಟನ್ ಗುಂಬಳಕಾಯಿ ಪರ್ದು ದೆತ್ತ ನಮ್ಮ ಬೈತ ಜಿಂಗ್ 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 ವರ್ನಾಗ ಜಿಮ್ ಜಾಮಿತ್ತೆ ಇನ್ಶರ್ಟ್ ಪೂರ ಪಿದಾಯಿ ಬರ್ತೀನಿ ಹೋಗಿಲ್ಲ ಎನ್ಸಿತ ಕಲದಿತ್ತಂತೆ ತೂಪಿನ ಮಾತ್ರ ಪೋಪಿನ ಇಜ್ಜಾಡೆಗೆ ಖಾಲಿ ತೂದು ತೂದು ಬಿಡಣ್ಣು ತಿನ್ಪುನ ಬಕ್ಕ ಇಂಚ ಮತ್ತ ಹಾಂ ಎದುರದು ತೂವೊಂದು ತಿನ್ಪಿನ ಶೊಕ್ ಶೊಕ್ಕದ ಫ್ಯಾನ್ಸಿ ಐಟಮ್ ಮತ್ತು ಐಪಂಡತೆ ಅವೇನು ತೂವರೆಗೆ ಮಾತ್ರ ದೆತನೆರೆಗೆ ಇಜ್ಜಿ ಖಾಲಿ ಪೋಪುನೆ ಸೀದ ಸಾರ್ಥ ಎಂಕಲಿತ್ತೆ ಇಲ್ಲಗು ಬತ್ತ ರೂಮಗು ಬತ್ತ ಎಂಕಲು ಪರ್ಬಗು ಪೋದು ದಾದ ಕನ್ನಡ ಕತ್ತಲೆ ತೋಚ್ಪಾವತ್ಲೆ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಸುಖೇತಾ ಅಂತ ವೇಸ್ಟ್ ಹಾಕೊಂಡು ಇಲ್ಲ ಭರತನಾಟ್ಯಂ ಇಂದು ಕನತೆ ಎಂಕಿಷ್ಟ ಅಂಚ ಕನತೆ ಅಂತ ಕಾಪಂಡು ನಾನು ವನಸ್ ಮತ ಮಲ್ಪಡೆ ಗುಂಡಿ ಕಡೆಗೂ ಸರಿ ಇಂಥ ವ್ಲಾಗ್ ಐತಿ ಬಾಯ್ ಬಾಯ್ ಗಮ್ಮತ್ ಮಾಡ್ತಾ ಇನಿ